ವಾರದ ಸುವಾರ್ತೆ. ತನ್ನ ಶಿಷ್ಯರೆಡ ಪ್ರಭು ಯೇಸು ಕ್ರಿಸ್ತರು ಸುರುಕು ಜನಕುಲು ಎನನು ಏರು ಇನ್ಪೆರು ಪಂಡದು ಕೇಂಡಿರು. ಸರಿ ಉತ್ತರ ತಿಕ್ಕಂದಿನ ಪಗ ಅರೆನ ಸವಾಲು ಸಾರ್ವಜನಿಕ ಅಭಿಪ್ರಾಯ ಹೊಡೆದು ವೈಯಕ್ತಿಕ ಆದು ಬದಲಾದು ನಿಕುಲಾಂಡ ಎನನು ಏರು ಅಂದದು ಪನ್ಪರು ಅಂದಿರು. ಜನಕ್ಲೆಗ್ ಪ್ರಭು ಕ್ರಿಸ್ತರ ಬಗ್ಗೆ ಆರು ಏರಂದು ಪಂಡದು ಅನೇಕ ರೀತಿದ ಊಹೆ ಇಪ್ಪೆರೆ ಸಾಧ್ಯ ಉಂಡು. ಅಂಚಾದು ಆರು ಜನಕ್ಲೆಗ್ ಒರಿ ಪ್ರವಾದಿ, ಕಲ್ಪವ್ನಾಯೆ, ಪುನಃಸ್ಥಾಪಕೆ ಇಜ್ಜಿಂಡ ಪವಿತ್ರ ವ್ಯಕ್ತಿ ಇಂಚ ಮಾಂತ ಆದು ತೋಜ್ಜೇರು. ವಿಶ್ವಾಸ ನಿಲಯಾಪಿನವು ಆರು ಏರಂದು ಆರೇ ನಿಜವಾದ ಆರೇನು ಪ್ರಕಟ ಮಲ್ಪುಣಗ ಪೇತ್ರನ ಈರು ಕ್ರಿಸ್ತೆ ಜೀವ ಇತ್ತಿ ದೇವರೇ ಮಗೆ ಅದುಲ್ಲಾರು ಅಂದದು ಕೊರಿನ ಉತ್ತರ ನರಮಾನ್ಯಗ ತಿಕ್ಕಿನ ಮಾಹಿತಿ ಹತ್ತು ಬದಲಾದವು ಯೇಸು ಕ್ರಿಸ್ತರೇ ಪಂಡಿಲೆಕ್ಕ ಅವು ಆಯಾಗ ಸ್ವರ್ಗೊಡಿತ್ತಿ ಅಮ್ಮೆ ದೇವರೇ ಪ್ರಕಟ ಮಲ್ತಿನ ದಿವ್ಯ ಸಂದೇಶ. ಪ್ರಭು ಕ್ರಿಸ್ತರೇನು ಚರಿತ್ರೆದ ವಿವಿಧ ಅಭಿಪ್ರಾಯದ ನರಮಾನ್ಯ ಜ್ಞಾನದ ಬಲೊಟ್ಟು ಸಂಪೂರ್ಣವಾದ ಪಿತ್ಕೊನ್ಯರೆ ಬಲ್ಲಿ ಅರೆನು ಎದ್ಕುನುನ ಅಗತ್ಯ ಉಂಡು, ಅಂಚನೆ ಸ್ವೀಕಾರ ಮಲ್ಪಿನ ಅಗತ್ಯ ಉಂಡು. ವಿಶ್ವಾಸದ ಪಯಣ ಅವು ಆರೆನ ಬಗ್ಗೆ ಮಾಹಿತಿ ಪಡೆಯು ನಾವು ಮಾತ್ರ ಬದಲಾದು ಆರೇ ಎಂಕ್ಲೆಗ್ ಅರೆನು ಪ್ರಕಟ ಮಲ್ಪುವೆರೆಂದು ತೆರೆಯುನು ನಾವು. ಎಂಕ್ಲೆನ ಹೃದಯಲೇನು ಅರೆಗ ಬುಲಾನಗ ಎಂಕ್ಲೆಗೆ ಎದುರಾಪುಣಾರು ಅಧಿಕಾರದ ಉರಿ ವ್ಯಕ್ತಿ ಹತ್ತು ಬದಲಾದ ದೀನ ಅಂಚನೆ ಯಾತನೆ ಕಷ್ಟ ಪಡೆಯಿನ ಕ್ರಿಸ್ತರು ಆ ಕ್ರಿಸ್ತರೇನ ಅಧಿಕಾರ ವ್ಯಕ್ತ ಆಪುನವು ಸೇವೆಡು ಕರುಣೆಡು ಅಂಚನೆ ಪ್ರೀತಿಡು. ವಾರದ ಸುವಾರ್ತೆ, ವಾರದ ಸುವಾರ್ತೆ, ವಾರದ ಸುವಾರ್ತೆ, ವಾರದ ಸುವಾರ್ತೆ, ವಾರದ ಸುವಾರ್ತೆ, ವಾರದ ಸುವಾರ್ತೆ.